ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/2/26 ಉಳ್ಪುದ ಮುರಳಿ. ಓಂ ಶಾಂತಿ. ಭಕ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲು ನೆನಪುಡುಪ್ನ ಪುರುಷಾರ್ಥನು ಖಂಡಿತ ಮಲ್ಪೊಡಾಪನು ತೆಬಂಡ ನೆನಪುದ ಬಲ್ಲುಡ್ತೆ ನಿಕ್ಲು ವಿಕರ್ಮಜೀತಾಪರು. ಪ್ರಶ್ನೆ: ವಾ ವಿಚಾರ ಬನ್ನಗ ಪುರುಷಾರ್ಥಡು ತಿರ್ತುಗು ಬರುವರ ಈಶ್ವರಿಯ ಸೇವಾಧಾರಿ ಜೋಕುಲು ವಾ ಸೇವೆನು ಮಲ್ತೊಂದುಪ್ಪುರು. ಉತ್ತರ: ಕೆಲ ಜೋಕುಲು ತೆರಿವು ನೀರು ನಲ್ಲ ಸಮಯ ಉಂಡು ಕಡೇಟ್ ಪುರುಷಾರ್ಥ ಮಲ್ಪುಗ ಬಂದು ಅಣ್ಣ ಸಾವುಗು ನಿಯಮ ಉಂಡೆ ಎಲ್ಲ ಪಣಂದು ಸೈತು ಒಪ್ಪಿರು ನಲ್ಲ ಮಸ್ತ್ ವರ್ಷಲುಂಡು ಕಡೇಟ್ ಮಲ್ತು ಬಿಡ್ಪ ಬಂದು ತೆರಿವು ನೋಡ್ಸಿ. ಈ ವಿಚಾರ ನಲ್ಲ ಬೂರ್ಪಾದ ಬಿಡ್ಪುಂಡು ಏತು ಸಾಧ್ಯನೋ ನೆನಪುಡುಪುನ ಪುರುಷಾರ್ಥ ಮಲ್ಪುಲೆ ಶ್ರೀಮತ ಲೆಕ್ಕ ತಮ್ಮ ಕಲ್ಯಾಣ ಮಲ್ತೊಂದುಪುಲೆ ಆತ್ಮಿಕ ಈಶ್ವರ್ಯ ಸೇವಾಧಾರಿ ಚೋಕುಲು ಆತ್ಮನು ರಕ್ಷಣೆ ಮಲ್ಪನ ಪತಿತೀರನ ಪಾವನ ಮಲ್ಪನ ಸೇವೆ ಮಲ್ತೊಂದುಪ್ಪೇರು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ನಿನ್ನಂತು ಜೋಕುಲಿಗೆ ತಿರಿಪೋಡಾಪುಂಡು ನಿರಾಕಾರ ಬಾಬಾ ಸಾಕಾರ ಶರೀರ ಇಜ್ಜಂದೆ ಹೂವಿ ಕರ್ಮ ಮಲ್ಪರೆ ಸಾಧ್ಯ ಇಚ್ಚಿ ಪಾತ್ರುಣ ಬನೆ ಮಲ್ಪರೆ ಸಾಧ್ಯ ಇಚ್ಚಿ ಆತ್ಮಿಕ ಬಾಬಾ ಬತ್ತದು ಬ್ರಹ್ಮನ ಮೂಲಕ ಆತ್ಮಿಕ ಜೋಕುಲಿಗೆ ತಿರಿಪುವರು. ಯೋಗ ಬಲೋರ್ದೆ ಜೋಕುಲು ಸತೋ ಪ್ರಧಾನ ಅವಡು ಕೂಡ ಸತೋ ಪ್ರಧಾನ ವಿಶ್ವದ ಮಾಲೀಕ ಅವಡು. ಇಂದು ಜೋಕುಲ್ನ ಬುದ್ಧಿಟುಂಡು ಕಲ್ಪಕಲ್ಪಲ ಬಾಬಾ ಬತ್ತದು ರಾಜಯೋಗುನ್ ಕಲ್ಪವಿರು ಬ್ರಹ್ಮನ ಮೂಲಕ ಬತ್ತದು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪಿರು. ಪಂಡ ಮನುಷ್ಯರನ್ನು ದೇವತೆಯಾದ ಮಲ್ಪಿರು ವಾ ಮನುಷ್ಯರು ದೇವಿ ದೇವತೆಯಾದುಲ್ಲಿರು ಅಕುಲಿತ ಬದಲಾದ ಸೂತ್ರ ಪತಿತಾದ ಬಿಡ್ತೇರು. ಭಾರತ ಪಾರಸಪುರಿಯಾದ ಪನಗ ಸುಖ ಶಾಂತಿ ಪವಿತ್ರತೆ ಮಾತಲೆತ್ತರು. ಇದು 5,000 ವರ್ಷದ ಪಾತೆರಾದುಂಡು ನಿಖರವೈನ ಲೆಕ್ಕನು ಬಾಬಾ ತಿರಿಪವಿರು. ಅಕ್ಲೇರ್ದಲ ಶ್ರೇಷ್ಠರು ಎಲ್ಲ ಇಚ್ಚಿ ಸೃಷ್ಟಿಯ ತನ್ನ ವೃಕ್ಷ ಒಯ್ಕ ಕಲ್ಪವೃಕ್ಷ ಪಂದು ಪನ್ಪಿರೋ ಐತ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ಬಾಬನೆ ತಿರಿಪವರು. ಭಾರತದ ವಾ ದೇವಿ ದೇವತಾ ಧರ್ಮ ಎತ್ತನೋ ಅವು ಇತ್ತೆ ಪ್ರಾಯಲೋಪಾದ ಬರ್ತನು. ದೇವಿ ದೇವತಾ ಧರ್ಮ ಅಂತೂ ಇತ್ತೆಚ್ಚಿ ದೇವತನ ಚಿತ್ರವುಂಡು నేను ಭಾರತವಾಸುಲೆ ತೆರೆಯುಂದೇರು. ಸತ್ಯೋಗೊಟ್ಟು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತನ್ನು ಭಲೆ ಶಾಸ್ತ್ರೋಡಿ ತಪ್ಪು ಮಲ್ತದು ಬಿಡ್ತೇರು. ಪಂಡ ಕೃಷ್ಣನ ದ್ವಾಪರೋಡು ದೆತೊಂದು ಪೋತೇರು ಬಾಬನೆ ಬತ್ತದು ಮರೆತದುಪ್ಪನಕ್ಲೆಗೆ ಮಾರ್ಗುನ್ ತೆರಿಪವಿರು. ಮಾರ್ಗುನು ತೆರಿಪವನಕ್ಲು ಬರ್ಪೇರು ಪಂದಿತ್ತಂಡ ಮಾತ ಆತ್ಮ ಮುಕ್ತಿಧಾಮಗು ಪಿದಾರ್ದು ಪೋಪೇರು. ಪಂಡ ಅರೆಗೆ ಸರ್ವರ್ನ ಸದ್ಗತಿದಾತ ಪಂದು ಪನೋಡಾಪನು ರಚಯಿತೆ ಒರಿಯೇ ಇಪ್ಪೇರು ಸೃಷ್ಟಿ ಒಂಜೆ ಆತುಂಡು ವಿಶ್ವದ ಚರಿತ್ರೆ ಭೂಗೋಳ ಒಂಜೆ ಆತುಂಡು ಅವು ಪುನರಾವರ್ತನೆ ಹೊಂದುಪ್ಪುಂಡು. ಸತ್ಯ ತ್ರೇತ ದ್ವಾಪರ ಕಲಿಯುಗ 5 ಒಕ್ಕ ಸಂಗಮೆಗಾದು ಕಲಿಯುಗೊಟ್ಟು ಪತಿತೇರು ಸತ್ಯಯುಗೊಟ್ಟು ಪಾವನೆರುಪ್ಪಿರು. ಸತ್ಯಯುಗ ಅನಗ ಅವಶ್ಯವಾದ ಕಲಿಯುಗದ ವಿನಾಶಪನು ವಿನಾಶಗು ಸುರುಕು ಸ್ಥಾಪನೆ ಆಪುಂಡು. ಸತ್ಯಯುಗೊಟ್ಟಂತೂ ಸ್ಥಾಪನೆ ಆದುಪ್ಪುಜಿ ಏಪ ಪತಿತ ಪ್ರಪಂಚ ಆಪುಂಡು ಅಪಗನೆ ಭಗವಂತೆ ಬರ್ಪಿರು. ಸತ್ಯಯುಗ ಪಾವನ ಪ್ರಪಂಚ ಆದುಂಡು ಪತಿತ ಪ್ರಪಂಚನು ಪಾವನಾದ ಮಲ್ಪರೆ ಭಗವಂತನೇ ಬರೋಡಾಪುಂಡು. ಇದೇ ಬಾಬಾ ಮಸ್ತ್ ಸಹಜವಾದ ಯುಕ್ತಿನ ತೆರಿಪವರು ದೇಹದ ಮಾತ ಸಂಬಂಧನ ಬರುದು ದೇಹಿಯ ಅಭಿಮಾನಿಯಲೆ ಬಾಬನು ನೆನಪು ಮಲ್ಪಲೆ ಪತಿತ ಪಾವನಂತೆ ಏರೋ ಒರಿ ಉಪ್ಪಿರತ್ತೆ ಭಕ್ತರಿಗೆ ಫಲ ಕೊರಪನಾರು ಒರಿಯೇ ಭಗವಂತ ಆದುಲ್ಲಿರು. ಭಕ್ತರಿಗೆ ಜ್ಞಾನನು ಕೊರಪೇರು ಪತಿತ ಪ್ರಪಂಚಡು ಪಾವನಾದ ಮಲ್ಪರೆ ಜ್ಞಾನ ಸಾಗರಣೆ ಬರ್ಪೇರು. ಯೋಗರ್ದು ಪಾವನಾಪರು ಬಾಬನ ವಿನಃ ಪೆತೇರ್ಲ ಪಾವನಾದ ಮಲ್ಪರೆ ಸಾಧ್ಯ ಇಚ್ಚಿ ಇದು ಮಾತ ಪಾತೆರನ ಬುದ್ಧಿಡು ಕುಲ್ಲವನಡಾಪುಂಡು ಬೇತಕ್ಲಿಗೆ ತೆರಿಪೇರೆಗಾದು ಇಲ್ಲಿ ಇಲ್ಲಲು ಸಂದೇಶ ಕೊರಡಾಪುಂಡು.
ಭಗವಂತೆ ಬೈದೆருந்து ಪನ್ಪುನತ್ತು ಮಸ್ತ್ ಇತ್ತಿರ್ದು ತೆರಿಪೋಡಾಪುನು ಪಲ್ಲೆ ಆ ಪಾಪ ಉಳ್ಳಿರತ್ತೆ ಒರಿ ಲೌಕಿಕಪ್ಪ ನನರಿ ಪಾರಲೌಕಿಕಪ್ಪ ಉಳ್ಳಿರು ದುಃಖದ ಸಮಯಡು ಪಾರಲೌಕಿಕ ಅಪ್ಪನೆ ನೆನಪು ಮಲ್ಪಿರು ಸುಖದ ಹಮಡಿ ಏರೋ ನೆನಪು ಮಲ್ಪುಜೇರು ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣನ ರಾಜ್ಯಡು ಸುಖನೇ ಸುಖತ್ತು ಸುಖ ಶಾಂತಿ ಪವಿತ್ರತೆ ಎತ್ತಂದು ಬಾಬನ ಆಸ್ತಿ ತಿಕ್ಕಿ ಬೊಕ್ಕದ ಹೇಗಿಲೆಪ್ಪಿರು ಆತ್ಮ ಗೊತ್ತುಂಡು ಎಂಕ್ಲೆಗೆ ಸುಖ ಉಂಡು ಇಂದಿನ ಏರು ಪೋಯ್ದ ಅಂಡಲ ಪನ್ಪಿರು ಮುಲ್ಪ ಸುಖನೇ ಸುಖ ಒಪ್ಪುಂಡು ಬಾಬಾ ದುಃಖಗಾದ ಸೃಷ್ಟಿನ ರಚನೆ ಮಲ್ತಿಜೇರು ಇನ್ನು ಮಲ್ತಿನ ಗೊಬ್ಬು ಆದುಂಡು ಏರ್ನ ಪಾತ್ರ ಕಡೆಯ ದುಪ್ಪುಂಡು 2-4 ಜನ್ಮನು ದೆತೊನುವೆರೋ ಅಕುಲು ಖಂಡಿತವಾದ ಒರಿನ ಸಮಯಡು ಶಾಂತಿ ರುಪ್ಪೇರು ಆಂಡಕಲು ಡ್ರಾಮದ ಗೊಬ್ಬುರ್ದೆ ಬಿದರ್ದು ಪೋಯರ ಸಾತ್ಯೇಜಿ ಈ ಗೊಬ್ಬುಡು ಮಾತೆಲ್ಲ ಬರಡಾಪು ಕೇವಲ ಒಂಜಿ 2 ಜನ್ಮಲು ತಿಕ್ಕುಂಡು ಒರಿನ ಸಮಯ ಇಂಚ ಮೋಕ್ಷಡುಪ್ಪೇರು ಆತ್ಮ ಪಾತ್ರಧಾರಿಯತೆ ಕೆಲವು ಆತ್ಮಗೂ ಶ್ರೇಷ್ಠ ಪಾತ್ರ ತಿಕ್ಕದಂತೆ ಕೆಲವರಿಗೆ ಕಡಿಮೆ ನಲ್ಲ ಸಹ ನಿಗಲಿತ್ತ ತೆರಿಯೊಂದರು ಈಶ್ವರನ ಅಂತ್ಯನು ಪಡೆಯರೆ ಸಾಧ್ಯ ಹೆಚ್ಚಿ ಬಂದು ಗಾಯನವುಂಟು ಬಾಬನೆ ಬತ್ತದ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಪರಿಚಯ ಕೊರ್ಪೇರು ಓಡೆಮುಟ್ಟ ಸ್ವಯಂ ರಚಯಿತನೇ ಬರ್ಪುಜೇರೋ ಅಡೆಮುಟ್ಟಗ ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿಯೊಂದ್ರೆ ಸಾಧ್ಯ ಹೆಚ್ಚಿ ಬಾಬನೆ ಬತ್ತದ ತೆರಿಪೋರಿ ಯಾನು ಸಾಧಾರಣ ಶರೀರಡು ಪ್ರವೇಶ ಮಲ್ಪೆ ಯಾನು 2 ಪ್ರವೇಶ ಮಲ್ಪೆನೋ ಅಕಲು ತನ್ನ ಜನ್ಮನು ತೆರಿಯೊಂದಿಜೇರು ಅರೆಗೆ ತನ್ನ 84 ಜನ್ಮದ ಕಥೆಯನ್ನು ತೆರಿಪವೆ ಏರ್ನನೆ ಪಾತ್ರುಡು ಬದಲಾವಣೆಯರೆ ಸಾಧ್ಯ ಹೆಚ್ಚಿ ಇಂದು ಮಲ್ತಿನ ಗುಬ್ಬು ಅದುಂಡು ಇಂದು ಸಹ ಏರ್ನ ಬುದ್ಧಿಡ್ಲ ಕುಲ್ಲುಜಿ ಏಪ ಪವಿತ್ರಾದ ತೆರಿಯುನೇರೋ ಅಪಗ ಬುದ್ಧಿಡು ಕುಲ್ಲುಂಡು ಎಡ್ಡೆ ತೆರಿಯುಂಡ್ರಗಾದೆ ಈ 7 ದಿನದ ಭಟ್ಟಿಡುಂಡು ಭಾಗವತ ಎಂಚಿನ 7 ದಿನ ಕುಲ್ದೀಪೇರು ಮುಲ್ಪಲ ಸಹ ಕಡೆ ಪಕ್ಷ 7 ದಿನದ ವಿನಃ ಏರ್ಲ ತೆರಿಯುಂಡ್ರೆ ಸಾಧ್ಯ ಇಜ್ಜಿ ಕೆಲವರಂತೂ ಮಸ್ತ್ ಎಡ್ಡೆ ತೆರಿಯುನೇರು ನನ್ನ ಕೆಲವರು 7 ದಿನದ ಕಾಲ ತೆರಿಯುಂಡಲ್ಲ ಸಹ ಎಂಚಿನಲ್ಲ ಅರ್ಥ ಮಲ್ಪನುಜೇರು ಬುದ್ಧಿಡು ಕುಲ್ಲುಜಿ ಯಾನಂತ 7 ದಿನದ ಕಾಲ ಬತ್ತೆ ಎಂಕ್ಲ ಬುದ್ಧಿಡು ಎಂಚಿನಲ್ಲ ಕುಲ್ಲುಜಿ ಬಂದು ಪಣದು ಉಟ್ಪೇರು ಶ್ರೇಷ್ಠ ಪದವಿಲ್ಲ ಪಡೆಪನ ಭಾಗ್ಯ ಇಜ್ಜಿ ಬಂದಿತ್ತಂಡ ಬುದ್ಧಿಡು ಕುಲ್ಲು ನನ ಇಜ್ಜಿ ಆಂಡಲ ಸಹ ಅಕಲ ಕಲ್ಯಾಣ ಅಂತ ಆಡತ್ತೆ ಪ್ರಜೆಗಳು ಈ ರೀತಿಯಾದೇ ತಯಾರಾಪಿರು ಬಾಕಿ ರಾಜ್ಯ ಭಾಗ್ಯನು ದೆತೋ ನೆಟ್ಟು ಗುಪ್ತ ಪರಿಶ್ರಮ ಉಂಡು ಬಾಬನು ನೆನಪು ಮಲ್ಪನಿರ್ದವರನೆ ವಿಕರ್ಮುಲು ವಿನಾಶ ಆಪುಂಡು ಇತ್ತೆ ಮಲ್ತದು ಅತ್ತಂಡ ಮಲ್ಪಂದಿರ್ಪುಲೆ ಆಂಡ ಬಾಬನ ಆದೇಶ ಇಂದು ಅದುಂಡು ಪ್ರಿಯವಾಯಿನ ವಸ್ತುನು ನೆನಪು ಮಲ್ಪಡಾಪಣತ್ತೆ ಹೇ ಪತಿತ ಪಾವನ ಬಲೆ ಬಂದು ಭಕ್ತಿ ಮಾರ್ಗಡು ಪಂಪೇರು ಇತ್ತೆ ಆರೆ ತಿಕ್ಕದಿರು ಏನು ನೆನಪು ಮಲ್ತರಡ ನಿಕಲ್ನ ಪಾಪ ಜತದ್ ಪೋಪನವನ್ನು ಪಂಪೇರು ರಾಜ್ಯ ಭಾಗ್ಯ ಸಹಜವಾದಲಿಕ್ಕೆ ಸಾಧ್ಯ ಇಜ್ಜಿ ಒಂತಾಂಡಲ ಪರಿಶ್ರಮ ಆಪಣತ್ತೆ ನೆನಪುಡೆ ಪರಿಶ್ರಮ ಉಂಡು ಮುಖ್ಯವಾಯಿನವು ನೆನಪುದೆ ಯಾತ್ರೆಯಾದ ಮಸ್ತ್ ನೆನಪು ಮಲ್ಪನಕಲು ಕರ್ಮಾತೀತ ಸ್ಥಿತಿನ ಪಡೆಪೇರು ಪೂರ್ಣ ನೆನಪು ಮಲ್ಪಂದೆತ್ತನ ವಿಕರ್ಮ ವಿನಾಶ ಆಪುಜಿ ಯೋಗ ಬಲವರ್ದೆ ವಿಕರ್ಮ ಜೀತ ಆವಡಾಪುನು ಸುರುಕ್ಲ ಸಹ ಯೋಗ ಬಲವರ್ದೆ ವಿಕರ್ಮನು ಜಯಿಸಿದರು ಈಯಪ ಕಲಿಯುಗದ ಅಂತ್ಯಡು ಏರ್ಲ ಪವಿತ್ರರಿಜ್ಜಿ ಐದವರ ಲಕ್ಷ್ಮೀನಾರಾಯಣರು ಈತ ಪವಿತ್ರರೆಂಚರು ಇನ್ನೊಂದು ಸ್ಪಷ್ಟವಾದೊಂದು ಈ ಗೀತಜ್ಞಾನದ ಭಾಗ ಪುನರಾವರ್ತನೆ ಉಂಟು ಶಿವ ಭಗವನ್ವಾಚ ತಪ್ಪುಲಂತೂ ಅವೊಂದು ಪುನತೆ ಬಾಬನೆ ಬತ್ತದ ಸುಧಾರಣೆ ಮಲ್ತದೊಪ್ಪಿರು ಭಾರತವು ಮಾತ ಶಾಸ್ತ್ರಳುಂಡು ಮಾತಲ ಭಕ್ತಿ ಮಾರ್ಗದತ್ತನು ಬಾಬಾ ತೆರಿಪರಿಯಾನು ಒಯ್ನು ಪಂತೆನೋ ಅವು ಏರಿಗ್ಲ ತೆರಿದಿಸಿ ಏರಿಗೆ ತೆರಿಪದನೋ ಅಕುಲು ಪದವಿನ ಪಡೆಪೇರು 25 ಜನ್ಮದ ಪ್ರಾರಬ್ಧನು ಪಡೆಪೇರು 5 ಬಕ್ಕ ಜ್ಞಾನ ಪ್ರಾಯಲೋಪಾದ ಬಿಟ್ಕೊಂಡು ನೀಕುಲೆ ಚಕ್ರನು ತಿರುಗದು ಬೈದರು ಕಲ್ಪದ ಸುರುಕ್ಲ ಏರು ಕೇಂದರು ಅಕುಲೆ ಬರ್ಪೇರು ಏನತ್ತೆ ಮನುಷ್ಯರನ ದೇವತೆ ಆದ ಮಲ್ಪನ ಸಸ್ಸಿನ
ನಾಟಿ ಮಲ್ತೊಂದುಲ್ಲೆ ಪಂದ್ ನಿಕ್ಲಿಗೆ ತಿರ್ತನು. ಇಂದು ದೈವಿ ವೃಕ್ಷದ ನಾಟಿಯಾದುಂಡು. ಅಕುಲಂತೂ ಆ ವೃಕ್ಷದ ಮಸ್ತ್ ನಾಟಿ ಮಲ್ತೊಂದುಪ್ಪೇರು. ಬಾಬಾ ಬತ್ತದ ವ್ಯತ್ಯಾಸನು ತೆರಿಪೇರು. ಬಾಬಾ ದೈವಿ ಪೂತ ನಾಟಿ ಮಲ್ಪೇರು. ಅಕುಲಂತೂ ಅರಣ್ಯದ ನಾಟಿ ಮಲ್ತೊಂದುಪ್ಪೇರು. ಕೌರವರು ಬೊಕ ಪಾಂಡವರು ಎಂಚಿನ ಮಲ್ತುಪೇರು. ಮನುಷ್ಯರ್ನ ಯೋಜನೆ ಎಂಚಿನ ಬೊಕ ನಿಖಲ್ನ ಯೋಜನೆ ದಾದ ಪನ್ಪೈನು ತೋಜ್ಪವೇರು. ಮನುಷ್ಯರ್ನ ಪ್ರಪಂಚ ಅಭಿವೃದ್ಧಿ ಆವಡು ಪಂಡ ಮನುಷ್ಯರ್ನ ಪ್ರಪಂಚ ಅಭಿವೃದ್ಧಿ ಆವಂದೆಪ್ಪಡು ಕುಟುಂಬ ಕಲ್ಯಾಣ ಯೋಜನೆ ಮಲ್ಪುಡು. ಒಯ್ದು ಜನಸಂಖ್ಯೆ ಹೆಚ್ಚಾರ ಬಲ್ಲಿ ಬಂದು ತಮ್ಮ ಪ್ಲಾನ್ ಮಲ್ಪೇರು. ಐಕಾದು ಪರಿಶ್ರಮ ಮಲ್ತೊಂದುಪ್ಪೇರು. ಬಾಬಂತು ಮಸ್ತ್ ಎಡ್ಡೆ ಪಾತ್ರನು ತೆರಿಪೇರು. ಮಸ್ತ್ ಧರ್ಮಲು ವಿನಾಶ ಆಪುಂಡು ಬೊಕ್ಕುವ ಒಂಜೆ ದೇವಿ ದೇವತಾ ಧರ್ಮದ ಪರಿವಾರವನ್ನು ಸ್ಥಾಪನೆ ಮಲ್ಪೇರು. ಸತ್ಯಗೊಟ್ಟು ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಕುಟುಂಬ ಇತ್ತನು ಬೊಕ್ಕ ಈತೊಂಜಿ ಕುಟುಂಬಗಳು ಇಜ್ಜಾಂಡು ಭಾರತೊಳಿ ಈತೊಂಜಿ ಕುಟುಂಬలుండు. ಗುಜರಾತಿ ಕುಟುಂಬ, ಮಹಾರಾಷ್ಟ್ರದ ಕುಟುಂಬ ವಾಸ್ತವಡು ಭಾರತವಾಸಿನ ಒಂಜೆ ಕುಟುಂಬ ಒಪ್ಪುಂಡು. ಮಸ್ತ್ ಕುಟುಂಬಗಳಿತ್ತಂಡು ಅವಶ್ಯವಾದ ಪರಸ್ಪರ ಕಿರಿಕಿರಿ ಇಪ್ಪುಂಡು ಕೂಡ ಪೆಟ್ಟಿಲಡೆ ಆಪುಂಡು. ಕುಟುಂಬಡ್ಲ ಸಾಮಾಜಿಕ ಲಯ ಆಪುಂಡು. ಎಂಚ ಕ್ರಿಶ್ಚಿಯನ್ ನಾವು ತಮ್ಮ ಕುಟುಂಬ ಉಂಡು ಅಂಡ್ ಆಕಲ್ನ ಒರಿಯ ಕೊರಡ್ಲ ಲಡೆಯ ಒಂದೊಪ್ಪುಂಡು. ಒರಿಯ ಕೊರೆಯನ ಕ್ರಿಶ್ಚಿಯನ್ನರು ರಜ್ಜನ್ಲ ಸೇರುಜೇರು ನೀರನ್ನು ಪಟ್ಟಡಾಪುಂಡು. ಸಿಖ್ ಧರ್ಮದಕಲು ತೆರಿಯುನರು ಯಾನ ತಮ್ಮ ಸಿಖ್ ಧರ್ಮದಕಲಿಗೆ ಹೆಚ್ಚ ಸುಖನು ಕೊರಡು ಮಮತೆ ಪುನ ಕಾರಣ ತಾರೆ ಹಾಳು ಮಲ್ತೊಂದರು. ಏಪ ಅಂತ್ಯ ಆಪುಂಡು ಅಪಗ ಸಾಮಾಜಿಕ ಲಡೆಯಲು ಮಾತಲ ಪತ ಬಿಡ್ಕೊಂಡು ಒರೆ ಕೊರಿ ಲಡೆ ಮಲ್ಪೆರೆ ಸುರು ಮಲ್ಪೇರು. ವಿನಾಶ ಅಂತೂ ಆವಡೆ ಆಪುಂಡು. ಮಸ್ತ್ ಬಾಂಬುನು ತಯಾರು ಮಲ್ತೊಂದೊಪ್ಪೇರು. ಮಹಾ ಲಡೆಯನಗ ಐಟು ರಡ್ಡು ಬಾಂಬುನು ಪಾಡಿಯರ್ಡ ಅಂಡ ಇತ್ತೆ ಅಂತೂ ಮಸ್ತ್ ತಯಾರು ಮಲ್ತೊಂದೇರು. ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತ್ರತ್ತೆ ನಿಕ್ಲು ತೆರಿಪೋಡು. ಇಂದು ಅವೇ ಮಹಾಭಾರತ ಲಡೆಯಾದುಂಡು. ಮಲ್ಲ ಮಲ್ಲಕ್ಕಲು ಏರು ಮಾತೆರ್ಲ ಇರುಳಿರೋ ಮಾತೆರ್ಲ ಪಂಪರು. ಒಂಜು ವೇಳೆ ಲಡೆಯನ್ನು ಒಂತ ಒಂದೆತ್ತಂಡ ಇಡೀ ಪ್ರಪಂಚಗೂ ಸೂ ಬೂರುಂಡು. ಸೂ ಅಂತೂ ಬೂರಡಾಪುಂಡು. ಐನು ನಿಕ್ಲು ತೆರಿವಂದರು ಬಾಬನ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಾಡ್ಕೊಂಡಿರು. ಇಂದು ಸತ್ಯಯುಗಕ್ಕಾದ ರಾಜಯೋಗವಾದುಂಡು. ಈ ದೇವಿ ದೇವತಾ ಧರ್ಮ ಇತ್ತೆ ಪ್ರಾಯಲಪಾದುಂಡು ಚಿತ್ರಲ್ಲ ಉಂಡು ಬಾಬಾ ತೆರಿಪವರು. ಕಲ್ಪದ ಸುರೂತ ತರಹ ಏಪ ವಿಘ್ನುಲ್ ಬರಡೋ ಮಾತಲ ಬರ್ಪುಂಡು. ಸುರುಕೆ ತೆರಿಪ ಒಂದುಪ್ಪೆ ಪಂಡ ಸುರುಕೆ ತೆರಿಯುಂಡೆ ಐದು ಬೊಕ್ಕ ಕಲ್ಪದ ಬಿರೋಡ್ಲ ಈ ರೀತಿಯಾದಿತ್ತನು ಬಂದು ತೆರಿಯುನಡಾಪುಂಡು. ಇನ್ನು ಮಲ್ತಿನ ಅಂಚಿನ ನಾಟಕ ಆದುಂಡು. ಡ್ರಾಮುಡೆಂಕ್ಲು ಬಂದಿತ ಆದುಲ್ಲ. ನೆನಪದ ಯಾತ್ರೆನ ಮರಪರವಲ್ಲಿ ಇಂದಕ್ಕೆ ಪರೀಕ್ಷೆ ಬಂದು ಪನೋಡಾಪುಂಡು. ನೆನಪದ ಯಾತ್ರೆದ ಉಂತೆರೆ ಸಾಧ್ಯ ಹೆಚ್ಚಿ ಸುಸ್ತಾದ ಬಡ್ಪೇರು. ರಾತ್ರಿದ ಪ್ರಯಾಣಿಕೆನೆ ಸುಸ್ತ ಹೊಡ್ಚಿ ಬಂದು ಗೀತೆ ಉಂಡತ್ತೆ ಇಂದಿತ ಅರ್ಥನು ಏರ್ಲ ತೇರಿ ಹೊಂದಿಸಿರು. ಇಂದು ನೆನಪದ ಯಾತ್ರೆ ಆದುಂಡು. ಇಂದೆರ್ದು ರಾತ್ರಿ ಮುಕ್ತಾಯ ಆದ ದಿನ ಬರ್ಕೊಂಡು ಅರ್ಧಕಲ್ಪ ಪೂರ್ಣ ಆದ ಕೂಡ ಸುಖ ಶುರು ಆಪುಂಡು. ಬಾಬನೆ ಮನ್ಮನಾಭವದ ಅರ್ಥನು ತೆರಿಪದೇರು. ಕೇವಲ ಗೀತೆಡು ಕೃಷ್ಣನ ಪುದರ್ನು ಪಾರ್ತು ಪುಣ್ಯದವರ ಆ ಶಕ್ತಿ ಉಳಿದಿச்சு. ಇತ್ಯಂತ ಮಾತೆರ್ನಲ ಕಲ್ಯಾಣ ಅವಡಾಪುಂಡು ಪಂಡ ಎಂಗ್ಲು ಮಾತ ಮನುಷ್ಯ ಮಾತ್ರನ ಕಲ್ಯಾಣ ಮಲ್ತೊಂದುಲ್ಲ. ವಿಶೇಷವಾದ ಭಾರತ ಬೊಕ್ಕ ಇಡೀ ಪ್ರಪಂಚದ ಕಲ್ಯಾಣನು ಶ್ರೀಮತದ ಅನುಸಾರ ಎಂಗ್ಲು ಮಲ್ತೊಂದುಲ್ಲ. ಏರು ಕಲ್ಯಾಣಕಾರಿಯಾದುಲ್ಲಿರೋ ಅಕ್ಲೆಗೆ ಆಸ್ತಿ ತಿಕ್ಕೊಂಡು ನೆನಪದ ಯಾತ್ರದ ವಿನಃ ಕಲ್ಯಾಣ ಇರ ಸಾಧ್ಯ ಇಚ್ಚಿ. ಇದನ್ನಿಗ್ಲೆ ತೆರಿಪೋಡಾಪುಂಡು ಬೇರೆ ಬೇಹದ ದಪ್ಪಾದುಲ್ಲಿರು ಬಾಬಾದು ಆಸ್ತಿ ತಿಕ್ಕನು. ಭಾರತವಾಸಿಲ 84 ಜನ್ಮನು ತಂದೇರು. ಪುನರ್ಜನ್ಮದ ಲೆಕ್ಕಲ ಉಂಡು 84 ಜನ್ಮ ಏರ್ದಿರು ಪನ್ಪ ಎರೆಗ್ಲ ಗೊತ್ತಿತ್ತು. ತಮ್ಮದೇ ಶ್ಲೋಕನು ಮಲ್ತದ ತೆರಿಪೊಂದುಪ್ಪೇರು. ಅವೇ ಗೀತೆಯಾದುಂಡು. ಅಣ್ಣ ಮಸ್ತ್ ಟೀಕೆನು ಬರೆದು ಬಿಡ್ತೇರು. ಗೀತೆರ್ದಲ ಭಾಗವತನು ಮಲ್ಲಾದ ಮಲ್ತು ಬಿಡ್ತೇರು. ಗೀತೆಡು ಜ್ಞಾನ ಉಂಡು. ಭಾಗವತಡು ಜೀವನ ಚರಿತ್ರೆ ಉಂಡು. ವಾಸ್ತವಡು ಗೀತೆ ಮಲ್ಲಾದುಪ್ಪುಡು.
ಜ್ಞಾನಸಾಗರ ಬಾಬಾದುಲ್ಲೇರು ಆರ್ನ ಜ್ಞಾನ ನಡತಂದು ಎಪ್ಪುಂಡು ಆ ಗೀತೆನಂತ ಅರ್ಧ ಗಂಟೆಡು ಓದುದು ಬಿಡ್ಪರು. ಈತ ನಿಗ್ಲು ಬರೆಪರು ಜ್ಞಾನನು ಕೇನೊಂದೆ ಬರ್ಪರು ದಿನ ಪ್ರತಿದಿನ ನಿಗಲ ಕೈತಲು ಬರಂದುಪ್ಪೇರು. ಕ್ರಮೇಣವಾದ ಬರ್ಪೇರು ಇತ್ತೇನೆ ಒಂಚು ವೇಳೆ ಮಲ್ಲ ಮಲ್ಲ ರಾಜ್ಯರು ಬತ್ತದ ಬುಡಿಯರ್ಡ ಕೂಡ ತಡ ಆಪುಜಿ. ಮಸ್ತ್ ಬೇಗನೆ ಬಾಬನ ಪ್ರತ್ಯಕ್ಷ ಆದ ಬಿಡ್ಕೊಂಡು ಐನದವರ ಇಕ್ತಿರ್ದು ನಿಧಾನವಾದ ನಡತಂದುಪ್ಪುಂಡು. ಇದು ಗುಪ್ತ ಜ್ಞಾನವಾದುಂಡು. ಮೇರೆ ಎಂಚಿನ ಮಲ್ತೊಂದುಲ್ಲೇರು ಪಂದು ಏರೆಗ್ಲ ತೆರೆದಿಚ್ಚಿ ರಾವಣನ ಜೊತೆ ನಿಕ್ಲನ ಲಡೆ ಎಂಚಾಪುಂಡು. ನಿಕ್ಲೆ ತೆರಿಯೊಂದರು ತೇರ್ಲ ತೆರಿಯೊಂದಿಚೇರು ಭಗವನ್ ವಾಚ ನಿಕ್ಲು ಸತ್ವ ಪ್ರಧಾನ ಏನ ನೆನಪು ಮಲ್ಪಲೆ ಅಪಗ ಪಾಪನ ಆಶಾದ ಬಿಡ್ಕೊಂಡು ಪವಿತ್ರಾಲೆ ಅಪಗ ಜೊತೆಯಲ್ಲಿ ತಂದು ಪೋಪೆ ಜೀವನ್ ಮುಕ್ತಿ ಮಾತೆರೆಗ್ಲ ತಿಕ್ಕೊಂಡು ರಾವಣ ರಾಜ್ಯದ್ದು ಮುಕ್ತಿಯಾದ ಬಿಡ್ಕೊಂಡು ನಿಕ್ಲು ಬರೆಪರು ಎಂಕ್ಲು ಶಿವಶಕ್ತಿ ಬ್ರಹ್ಮಕುಮಾರ ಕುಮಾರಿಯರು ಶ್ರೇಷ್ಠಾಚಾರಿ ಪ್ರಪಂಚ ಸ್ಥಾಪನೆ ಮಲ್ಪರು ಪರಂಪಿತ ಪರಮಾತ್ಮನ ಶ್ರೀಮತ್ ಲೆಕ್ಕ 5,000 ವರ್ಷದ ಪಿರೌದ ತರಹ 5,000 ವರ್ಷದ ಸುರುಕ್ಲ ಶ್ರೇಷ್ಠಾಚಾರಿ ಪ್ರಪಂಚ ಎತ್ತಂದು ಇನ್ನೇನು ಬುದ್ಧಿಡು ಕುಲ್ಲವುಡು ಮುಖ್ಯವಾಯಿನ ಪಾತ್ರೆಗಳು ಬುದ್ಧಿಡು ಧಾರಣೆಯ ಆದುಪ್ಪನಾಗ ನೆನಪುದ ಯಾತ್ರೆ ಡುಪ್ಪೇರು ಕಲ್ಲು ಬುದ್ಧಿ ದಕ್ಲತ್ತೆ ನಲ್ಲ ಸಮಯ ಉಂಡು ಕಡೇಟು ಪುರುಷಾರ್ಥ ಮಲ್ಪಗ ಬಂದು ಕೆಲವರು ತೇರಿಯುನೇರು ಅಂಡ ಸಾಗುಗೂ ನಿಯಮ ಉಂಡೆ ಎಲ್ಲೆ ಪಣಂದು ಸೈತ ಪೋಪೇರು ಪುರುಷಾರ್ಥನಂತೂ ಮಲ್ತಿಚೇರು ಆಯ್ನದವರ ನಲ್ಲ ಮಸ್ತ್ ವರ್ಷಲುಂಡು ಕಡೇಟು ಮಲ್ತು ಬುಡ್ಕ ಬಂದು ತೆರೆಯನು వచ్చి ಈ ವಿಚಾರ ನಲ್ಲ ಬೂರ್ಪದ ಉಡ್ಕೊಂಡು ಏತು ಸಾಧ್ಯನೋ ಪುರುಷಾರ್ಥ ಮಲ್ತುಂದುಪ್ಪುಲೆ ಶ್ರೀಮತ್ ಲೆಕ್ಕ ಪ್ರತಿಯೊರ್ಲ ತಮ್ಮ ಕಲ್ಯಾಣ ಮಲ್ಪಡಾಪನು ತಮ್ಮ ಪರಿಶೀಲನೆ ಮಲ್ತೆ ನೋಡು ಯಾನು ಬಾಬನ ಏತು ನೆನಪು ಮಲ್ಪೆ ಏತು ಬಾಬನ ಸೇವೆ ಮಲ್ಪೆ ನಿಗ್ಲು ಆತ್ಮಿಕ ಈಶ್ವರ್ಯ ಸೇವಾಧಾರಿಯಾದುಲ್ಲರತೆ ನಿಗ್ಲು ಆತ್ಮನು ರಕ್ಷಣೆ ಮಲ್ಪರು ಆತ್ಮ ಪತಿತೀರ್ತಿ ಎಂಚ ಪಾವನ ಆತ್ಮನು ಐಕಾದ ಯುಕ್ತಿಲೇನು ತೆರಿಪವಿರು ಪ್ರಪಂಚಡು ಎಡ್ಡೆ ಬೊಕ ಹಾಲು ಮನುಷ್ಯರಂತೂ ಇತ್ತಿದೆ ಉಪ್ಪಿರು ಪ್ರತಿ ಒರಿಯನ ಪಾತ್ರಳ ಬೇತೆಯಾದನ್ನು ಬೇಹದ್ದದ ಪಾತೆರಾದನ್ನು ಮುಖ್ಯವಾದ ರೆಂಬೆ ಕೊಂಬೆಲೆನೆ ಎಣಿಕೆ ಮಲ್ಪಡಾತ್ಮನು ಬಾಕಿ ಇರೆಕ್ಲಂತೂ ಮಸ್ತೊಂದು ಬಾಬಾ ತೆರಿಪ ಒಂದು ಉಪ್ಪೆರು ಜೋಕ್ಲಿ ಪರಿಶ್ರಮ ಮಲ್ಪಲೆ ಮಾತೆರೆಗಳ ಬಾಬನ ಪರಿಚಯ ಕೊರ್ಲಿ ಹಿಂದೆದ್ದು ಬಾಬನೊಟ್ಟಿಗೆ ಬುದ್ಧಿಯೋಗ ಜೋಡಣೆ ಆವಡು ಬಾಬಾ ಮಾತ ಜೋಕ್ಲಿ ತೆರಿಪವಿರು ಪವಿತ್ರ ಎರಡ ಮುಕ್ತಿಧಾಮುಡು ಪೋಪರು ಮಹಾಭಾರತ ಲಡೆಯುವುದು ಇಂಚಿನಾಪ ಬಂದು ಪ್ರಪಂಚದಕ್ಲೆ ಗೊತ್ತಿಚ್ಚಿ ಈ ಜ್ಞಾನ ಯಜ್ಞ ರಚನೆ ಆದುಂಡು ದೇಪಂಡ ಹೊಸ ಪ್ರಪಂಚ ಪೋಟು ಎಂಕ್ಲ ಯಜ್ಞ ಪೂರ್ಣ ಅಂಡ ಮಾತಲ ಈ ಯಜ್ಞಡು ಸಹಾದು ಬಿಡ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇಂದು ಮಲ್ತಿನ ನಾಟಕವಾದುಂಡು ಐನದವರ ವಿಘ್ನೊಳಗು ಗಾಬರಿಯರಬಲ್ಲಿ ಪೊಡಿಯರಬಲ್ಲಿ ವಿಘ್ನೊಲಡ ನೆನಪದ ಯಾತ್ರೆನ ಮರಪೆರಬಲ್ಲಿ ಗಮನೊಪ್ಪಡು ನೆನಪದ ಯಾತ್ರೆ ಏಪಲ ಮುಂತಿರಬಲ್ಲಿ ರಡ್ ಪಾರಲೌಕಿಕ ಭಾವನ ಪರಿಚಯ ಮಾತ್ರೆಗಳ ಪೂರೊಂದು ಪಾವನಾಪನ ಇಸ್ತಿ ರಚನೆ ಮಲ್ಪಡಾಪನು ದೈವಿ ವೃಕ್ಷದ ನಾಟಿ ಮಲ್ಪಡಾಪನು ವರದಾನ ಯಾನ್ ಪಂಪನೆತ ತ್ಯಾಗ ಮಲ್ತೊಂದು ಸೇವೆಡು ಸದಾ ಮಗ್ನಾಪನಂಚಿನ ತ್ಯಾಗಮೂರ್ತಿ ಸೇವಾಧಾರಿ ಭವ ಸೇವಾಧಾರಿ ಸೇವೆಡು ಸಫಲತೆತ ಅನುಭೂತಿನ ಅಪಗಣೆ ಮಲ್ಪೋಡು ಏಪ ಯಾನು ಪನ್ಪೆತ ತ್ಯಾಗ ಆದುಪ್ಪುಂಡು ಯಾನು ಸೇವೆ ಮಲ್ತೊಂದುಲ್ಲ ಯಾನು ಸೇವೆನ ಮಲ್ತೆ ಈ ಸೇವಾ ಭಾವದ ತ್ಯಾಗ ಉಪ್ಪಡು ಯಾನು ಪನ್ಪುನ ಉಪ್ಪೆರಬಲ್ಲಿ ಅಂಡ ಯಾನು ಮಲ್ಪುನೆ ಮಲ್ಪವನಾರು ಬಾಬಾ ಆದುಲ್ಲೇರು ಯಾನು ಪನ್ಪುನ ಬಾಬನ ಪ್ರೀತಿಡು ಲೀನಾದು ಬಿಡರು ಇದಕ್ಕೆ ಸೇವೆಡು ಸದಾ ಮಗ್ನಾದುಪ್ಪುನ ತ್ಯಾಗಮೂರ್ತಿ ಸತ್ಯ ಸೇವಾಧಾರಿ ಪಂದು ಪನೋಡ ಮಲ್ಪವನಾರು ಮಲ್ಪವಂದುಲ್ಲೇರು ಎಂಕುಲು ನಿಮಿತ್ತ ಆದುಲ್ಲ ಸೇವೆಡು ಯಾನು ಪನ್ಪುನ ಸೇರ್ಪಡೆ ಆಪುನು ಅರ್ಥಾತ್ ಮುಕ್ತ ಆದಪ್ಪು ಸತ್ಯ ಸೇವಾಧಾರಿಡೆ ಈ ಸಂಸ್ಕಾರ ಪೆರೆ ಸಾಧ್ಯ ಸ್ಲೋಗನ್ ವ್ಯರ್ಥವನ್ನು ಸಮಾಪ್ತ ಮಲ್ಪುಲೆ ಐನದವರ ಸೇವೆದ ಅವಕಾಶಗಳು ತಮ್ಮ ಎದುರುಡು ಬರ್ಪುಡು ಅವ್ಯಕ್ತ ಸೂಚನೆ
ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ ಏಕತೆಗಾದ ಸ್ವಯಂಡು ಸಮಾವೇಶ ಮಲ್ಪುನ ಶಕ್ತಿ ಬೋದು ಇಂದಿರ್ದು ನಾನು ಹಿರಣ್ಯ ಸಂಸ್ಕಾರ ಅವಶ್ಯವಾದ ಶೀತಲಾಪನ ಸದಾ ಒರೆಯಕೊರಿ ಸ್ನೇಹದ ಶ್ರೇಷ್ಠತೆದ ಭಾವದ ಸಂಪರ್ಕೊಡುವಲೆ ಗುಣಗ್ರಾಹಿಯಲೆ ಅಪಗಿ ಏಕತೆ ಕಾಯಮಾದುಪ್ಪರೆ ಸಾಧ್ಯ ನಿಗಳ ಸಂಘಟನೆದ ಶುಭ ಭಾವನೆ ಮಸ್ತ್ ಜನಕ್ಕೂ ಆತನ ಮಸ್ತ್ ಆತ್ಮಗೂ ಭಾವನೆದ ಫಲ ಕೊರ್ರೆಗೂ ನಿಮಿತ್ತ ಹಾಕ್ಲಿಗೆ ಹೊಸ ಸಾಧ್ಯತೆ ಚ ಓಂ ಶಾಂತಿ.